Hello guys, welcome to Malika Kitchens and Vlogs. Yan Prapti. Inni yan enna papa baka enna anna ದೊಡಮ್ಮನ ಎಲ್ಲ ಬೈದ ಸೊ ನಮ್ಮ ಅತಿಥಿ ಸತ್ಕಾರ ಅಲ್ಪರೆಗೆ ಹತ್ರ ದೊಡಮ್ಮ ಮಸ್ತ್ ತಿನ್ಪಿನ ಬಗ್ಗೆ ಅಲ್ಪೊಂದುಲ್ಲೆ ಸೊ ಲೆಟ್ ಸಿ ಗೈಸ್ ಒಂದು ಚಾನಲ್ ನಿಗುಲ್ ಫಸ್ಟ್ ಟೈಮ್ ಒಂದು ತಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಇನ್ನು ಎನ್ನ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಪ್ರಾಪ್ತಿ ನಾನು ಫಸ್ಟ್ ವ್ಲಾಗ್ ಚಾಲು ಮಲ್ದಿತ್ತಿಚ್ಚಿ ಬೊಕ ಅಗ್ಲು ಬರ್ಪೆರೊಂದು ಲೆಂಗ್ ಗೊತ್ತಿತ್ತಿಚ್ಚಿ ಎನ್ನ ವ್ಲಾಗ್ ಇನಿ ಪ್ರಾಪ್ತಿ ಶುರು ಮಲ್ತಲು ಪ್ರಾಪ್ತಿನಗುಲು ಬರ್ಪಿನ ಅಪುರ್ಪ ಕಲ್ನ ಪಪ್ಪಲ ಬಾಂಬೆಡ್ ಬೈದಿತ್ತಾರೆ ಅಂಚ ಇಡೆಗ್ ಬರ್ತೆರು ಪಂದ್ ಎನ್ ಬೊಕ್ಕ ಸಂಡೆ ಲಾತೆ ಚಿಕನ್ ಕಂಡ್ರೆ ಪಂದ್ ಮೇರೆನ್ ಕಡಪುಡ್ದೆ ಮೇರೆ ಚಿಕನ್ಲ ಪತ್ತೊಂದು ಬರೊಂದುಲ್ಲೆರ್ ಎನ್ನ ಕಂಡಾನೆ ಇತ್ತೆ ಪೇಂಟೆಗ್ ಪೋದ್ ಬತ್ತೆರ್ ಕೋರಿ ಪತ್ತೊಂದು ಬರೊಂದುಲ್ಲೆರ್ ಕೋರಿ ರೊಟ್ಟಿ ಮಲ್ಪುಗ ಪಂದ್ ಒಂತೆ ಮಸಾಲ ಪೂರ ಪಾಡ್ಲ ರೆಡಿ ಮಲ್ತೆ ಒಂದು ರೆಸಿಪಿ ಶೇರ್ ಮಲ್ತೊಂದಿಜ್ಜಿ ಡಾ ಕೋರಿ ರೊಟ್ಟಿ ಮಲ್ಪುಗ ಪಂದ್ ಐಕ್ ಮಸಾಲ ಪಾಡ್ ರೆಡಿ ಮಲ್ತದಿತ್ತೆ ಗ್ರೈಂಡರ್ ಪಾಡ್ರೆ ಉಂಡು ಬೊಕ್ಕ ಒಂದು ಸಿಂಪಲ್ ಆದೆ ಸುಮಾರು ಸರ್ತಿ ಅನ್ ರೆಸಿಪಿನಿಗಳು ಒಟ್ಟು ಶೇರ್ ಮಲ್ದೆ ಅಂಚ ಒಂದೇನು ಗ್ರೈಂಡರ್ ಪಾಡ್ದು ಗ್ರೈಂಡ್ ಮಲ್ಪುಗ ಕೋರಿದ ಕೈಪು ಎನ್ನ ರೆಡಿ ಆಂಡ್ ಅಂಚನೆ ಕೋರಿದ ಕೈಪು ಮಲ್ತೆ ಆಯ್ತಾ ಒಟ್ಟಿಗೂ ನಾ ಜೋಕುಲಿಕ್ಕೆ ಕೊರತೆ ಕೈಪುಡು ಜಾಸ್ತಿ ಫೇವ್ರೇಟ್ ದಾಲ್ ಅದು ದಾಲ್ ಬೇಯರೆಲ್ಲದಿತ್ತೆ ಅಂಚನೆ ಬೆಳ್ಳುಳ್ಳಿ ಕಬಾಬ್ ಗಾರ್ಲಿಕ್ ಕಬಾಬ್ ಮಲ್ಪುಗ ಪಂದ ಐಕ್ಲ ಮಸಾಲ ಪಾಡ್ದು ಅವಲ ರೆಡಿ ಮಲ್ದೆ ಒಂದು ಅರ್ಧ ಗಂಟೆ ಬೊಕ್ಕ ಎನ್ನ ಕಬಾಬ್ಲ ರೆಡಿ ಆತುಂಡು ಒಂದೆತ್ತ ರೆಸಿಪಿ ಏನು ಸುರುಟ್ ಪಾಡ್ವೆ ರೆಸಿಪಿ ತೂಲೆ ಮಾತಿರಲ್ಲ ತೂತು ಜರಂದ ಅಂಡ ಮಸ್ತ್ ಸೂಪರ್ ಅದು ಟೇಸ್ಟ್ ಮಸ್ತ್ ಲಾಯ್ಕಾದ್ ಬರ್ಪುಣ್ಣೆತ್ತ ಇಶಾನ್ ಬೊಕ ಪ್ರಾಪ್ತಿಲ್ಲ ನೆಟೆ ಕುದೊಂದಿರು ದಾಯ್ಕೊಂಡು ನಾನು ಕಬಾಬ್ ಫ್ರೈ ಮಲ್ತೊಂದಿತ್ತೆ ಅಗಲು ಟೇಸ್ಟ್ ತುಕ್ಕ ಬಂದು 2 ಜನ ಬರ್ತದೆ ನೆಟೆ ಕುದೊಂದು ಎನ್ನ ಕಬಾಬ್ ವೆದ ಕಾಯಿ ಉಂಡು ಒಂದು ಕಾತೊಂದಿತ್ತೇರು ಎನ್ನ ಅಟ್ಟಿಲ್ ಪೂರ ಐ ಬೊಕ್ಕ ಒಣಸ್ಕ್ ಮಸ್ತ್ ಪೊಡ್ತಿತ್ತು ನಂಚೆ ಎಂಕುಲ್ ನೆಟೆ ಮರ ತಡಿಡ್ ಬತ್ತು ಕುಲ್ಯ ಮಸ್ತ್ ಗಾಳಿ ಎನ್ ಪಂಡತೆ ಮಸ್ತ್ ಗಾಳಿ ಉಂಡು ಇನ್ನಿಂದ ಅಂಚ ಮಸ್ತ್ ಗಾಳಿ ಈರೋಲಿ ಇತ್ತಂಡು ತಾರಿ ಬೊಂಡ ಪನ್ಪತಲೆ ಅವಲ ಇತ್ತಂಡು ಅವೆನ್ನು ದೆಂಬುಕ್ ತಿಂಡ ಮಸ್ತ್ ತಂಡಲ ಹಾಪುಂಡು ಲಾಯ್ಕ್ ಹಾಪುಂಡು ಚಾ ಒಂದೇನು ಎಂಜಾಯ್ ಮಲ್ತೊಂದುಲ್ಲೆರ್ ಮಕ್ಕಳು ಇಂಚೆಡು ತುಲೆ ಎನ್ನ ಮಗೆ ಉಂತೊಂದೆ ಆಯ್ಕೆ ಮಾತ್ರ ಒಂದು ಪೂರ ಆಪುಜಿ ಅವೆನ್ ತಿನ್ನೊಂದಿಜ್ಜೆ ಮೊಗಲ್ನ ಒಣ ಸಾಯಿ ಬೊಕ್ಕ ರಿದ್ವಿ ಬತ್ತಲು ರಿದ್ವಿಗ್ ಇಶಾಂಡ ಪಾತ್ರೆ ಐತನ್ಗೆ ಅಂಚ ಬೈದಿನಿ ಬೊಕ್ಕ ಮಾತ್ರ ಇಂಕುಲು ಯಾನ್ ರಿದ್ವಿ ಬಿಡ್ದು ಇಶಾನ್ನಗಳೊಟ್ಟು ಪೋಯೆ ಬಂದಲೆಗ್ ಕೋಪ ಎಂಡ ಇರು ದಾಯಿಗೆ ಇಶಾನ್ನೊಟ್ಟು ಪೋಯಿನಿ ಬಂದು ನೆಕ್ಸ್ಟ್ ಡೇ ಇಂಕ್ ಪನ್ಪಿನಿ ಇರು ದಾಯಿಗೆ ಇಶಾನ್ನೊಟ್ಟು ಪೋತೀನಿ ಅಂದು ಒಣಸ್ಪುರ ಅದು ಎಂಕುಲ್ ಬಿದ್ದಡಿಯ ಮಲ್ಪೆ ಬೀಚಿಗೆ ಸಂಡೇ ಅತ್ತೆ ಅಂಚ ಬೊಕ್ಕ ಜೋಕುಲಿಗ್ಲ ರಜೆ ಇರ್ತಾನೆ ಬೀಚಿಗೆ ಪೋಯ ಬೀಚಡ್ ವೆಹಿಕಲೇ ತುಲೆ ಅದಾಗ ಎನ್ನ ದಿಪ್ಪರ ಜನ ತಿಪ್ಕೊಂಡು ಬೇತೆ ದಿನ ನೋಡಿದ್ರೆ ಸಂಡೇ ಜಾಸ್ತಿ ಜನ ಇಪ್ಕೊಂಡು ಬೊಕ್ಕ ಏಪ್ರಿಲ್ ಮೇಕಂತೂ ಮಸ್ತ್ ಬಣ್ಣ ಮಸ್ತ್ ಜನ ಇಪ್ಕೊಂಡು ಬೊಕ್ಕ ಇನ್ನಂತೂ ಮಸ್ತ್ ಎಡ್ಡೆ ಕ್ಲೈಮೇಟ್ ಲೈತಂಡು ದಿಂಬು ಇತ್ತಂಡಲ್ಲ ಚೂರ್ಲ ಗೊತ್ತಾಗ್ತದೆ ಅದು ಶೋಗು ಗಾಳಿ ಪೂರ ಬರೊಂದಿತ್ತಂಡು ನೆಕ್ಸ್ಟ್ ಶಿವರಾತ್ರಿ ಬರ್ಪುಂಡು ಶಿವರಾತ್ರಿದ ಟೈಮ್ ಕೆಡ್ಡಸ ಟೈಮ್ ಗಾಳಿ ಪೂರ ಮಸ್ತ್ ಇಪ್ಪುಂಡು ಮಸ್ತ್ ಗಾಳಿ ಅಂಚಾದ ಗೊತ್ತಿದೆ ಇಂಕ ಬೇತೆ ನಮ್ಮನೆ ಇಲ್ಲಲ್ಪಲ ಆಯ್ಕೆ ಗಾಳಿ ಬಿಚ್ಚೊಂದಿತ್ತು ಅಂಚ ನಿನ್ನೆ ಮಸ್ತ್ ಶೋಕು ಗಾಳಿದ ಒಟ್ಟಿಗೂ ಎಂಜಾಯ್ ಮಾತ್ರ ಮಸ್ತ್ ಮಲ್ತೆ ಎಂಕುಲ್ ಜೋಕುಲ್ಯಾನ್ ಬೊಕ್ಕ ಎಂಕಲ್ ನೊಟ್ಟು ಎಂಕಲ್ನ ನೇಬರ್ಲ ಬೈದೆ ಮೆಲ್ಸ್ಟನ್ ಬೊಕ್ಕ ಬೋಟಿಂಗ್ಲ ಉಂಡು ಅಲ್ಪ ಬೋಟಿಂಗ್ಲ ಇಲ್ಲೆ ತುಂಪರ ಐಕ್ ಪೂರ ಏನು ಪೋದಿತ್ತು ಚಂಚದ ಎಂಗೆ ಏತು ದೊಡ್ಡ ಬಂದು ಗೊತ್ತಿಚ್ಚಿ ಕುಂದ್ವೆ ಫ್ಲೋಟಿಂಗ್ ಬ್ರಿಡ್ಜ್ ಪಂಡ ಮಸ್ತ್ ಉದ್ದ ಉಂಡು ತುಲೆ ಸುಮಾರು ದೂರ ಹೊಡ್ದುಂಡು ಇಂಗ್ಲೆ ಕೈತಲ್ಡು ತೋಜೊಂದುಲ್ಲೆ ವ್ಯೂಸ್ ಬನ್ನಗನೆ ಪೋಡ್ಗೆ ಆಪುಂಡು ನಮಕ್ ಇಲ್ಲಿ ಅಗುಲು ಬನ್ನಗನೆ ನಿಕ್ಲೆ ತೋಜಿ ತಿಪ್ಪು ಅವೆಂಚ ಬರ್ಪುಂಡು ಬಂದು ಅಂಡ ಒಂಜಿ ಸರ್ತಿ ಒಂದು ಟ್ರೈ ಮಲ್ಪೋಡು ಅಂಡ ಜನ ಮಸ್ತ್ ಇಪ್ಪೋಡು ಇಂಕು ಏಳೆ ಜನ ಇತ್ತ ಅಂಚ ಜಾಸ್ತಿ ಜನ ಇತ್ತು ಜಾ ತುಲೆ ಎಂಚ ಬರೋಂದುಂಡಂದು ಮಸ್ತ್ ಜನ ಇತ್ತಂಡ ಗಮ್ಮತ್ ಹಾಕೊಂಡು ಕಲ್ನ ಜೋಕಲ್ನ ಗೊಬ್ಬು ತುಲೆ ಮಸ್ತ್ ಪೊಯ್ಯಡು ಉಗ್ಗೆಲ್ ತೊಡ್ದಿತ್ತಿರು
ಅಂಚ ಬೊಕ್ಕ ಸನ್ಸೆಟ್ ಅವರೆಗ್ಲ ಟೈಮ್ ಅವನ್ ಬೈದನು ಆ ಟೈಮ್ ಮಾತ್ರ ನೆಟ್ಟಿದ ಕ್ಲೈಮೇಟ್ ಮಸ್ತ್ ಎಡ್ಡೆ ಇಪ್ಪುಂಡು ಗಾಳಿ ಪೂರ ಬತ್ತದು ಮಸ್ತ್ ಶೋಕ್ ಆಪುಂಡು. ಸೊ ಅಂಚ ಮಲ್ಪೆ ಬೀಚ್ ಒಂತೆ ತಿರ್ಗಿ ಆಜು ಕುಲ್ನೊಟ್ಟುಗು ಮಲ್ಪೆ ಬೀಚ್ ಬತ್ತಿದ್ಲ ಮಸ್ತ್ ಟೈಮ್ ಆದಿತ್ತು ಅಂಚ ಇನ್ನಿ ಮಲ್ಪೆ ಬೀಚ್ ಚೂರು ಜಾಸ್ತಿ ವ್ಯೂ ದಾಲನಿಗೆಲಕ್ಕೆ ತೋಚಾರ ಇಚ್ಚಿದೆ ಪಣ್ಣೆ ತುಂಬ ಸೀವಾಗ್ತಾ ತೋಚಾದಿತ್ತೆ ಅಂಚದು ಇನ್ನು ಒಂದು ಚೂರು ವೀಡಿಯೋ ನಿಕಲೊಟ್ಟಿಗೂ ಶೇರ್ ಮಾಡ್ತೀನಿ. ವಿಡಿಯೋ ಇಷ್ಟ ಆದಿಪ್ಪುಂದಿನ್ವೆ ಇಷ್ಟ ಒಂಚಿ ಲೈಕ್ಲ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಬಂದಿತ್ತು ಒಂದು ಸಬ್ಸ್ಕ್ರೈಬ್ ಮಲ್ಪಲೆ. ఓడి వచ్చి ఈజీకో అక్కడ ఆండ బొర్చే ఇచ్చే ఓడి వచ్చి ಹೆಚ್ಚೆ ತೆಲ್ಪೋಚೇವು ಬಾಯಿ ಕಟ್ಟದು ಜರ ಆಯ್ತಾ. ಹೆಚ್ಚು ತುಲೆಯ ನೆಟ್ ಪ್ರಾಪ್ತಿಗೆ ಪೋರೆ ಮಸ್ತ್ ಮನಸ್ಸಿತ್ತೀನಿ ಕ್ಯಾಮೆಲ್ ರೈಡ್ ಮಲ್ಪುಗ ಪಂದು ಅಲ್ಲಿಗೆ ಒರ್ತಿಗೆ ಪೋರೆ ಪೋಡಿಗೆ ಆಂಡ್ ಪಂದು ಅಲ್ಲೇ ನನ್ನ ಬಲ್ಲೆ ಪಂದು ಆಂಡ್ಲ ಅಲ್ಲ ಕ್ಯಾಮೆಲ್ ರೈಡ್ ಪೋಯ ಆ್ಯಂಡ್ ಅವರಿಗೆ 100 ರೂಪೀಸ್ ಇತ್ತು ನೆಟ್ ಮಸ್ತ್ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಎಂಕಲ್ಲ ಲೈಕ್ ದುಂಬು ಪೋದಿತ್ತು ಚೇಪರ ತೂಕ ಪಂದು ಎಂಕುಲು ಇರುವೆರು ಕ್ಯಾಮೆಲ್ ರೈಡ್ ಪೋನಾಗ ಎಂಕುಲು 7 ಮೆಂಬರ್ಸ್ ಇತ್ತ ಬೊಕದಾಗುಲ್ಲ 5 ಜನ ಕೂಡ ಅಗಲ್ಲ ರೈಡ್ ಮಲ್ತೀರಿ ಎಂಕುಲು ಫಸ್ಟ್ ಅಗುಲು ಬರ್ಪುಜಿ ಪಂದು ಮಾತಿರ್ಲ ಎಂಕಲ್ನ ಕ್ಯಾಮೆಲ್ ರೈಡ್ ಆಂಡ್ ಒಂಜಿ ಗಮ್ಮತ್ತಂದು ಮಾತ್ರ ಬಕ್ಕದಲ್ಲ ಆತಂಗ ಇಪ್ಪು ಸೈಟ್ ಪೋನಾಗ ಚೂರು ಪೊಡಿಗೆ ಆಪುಂಡು ಆತೆ ಜಾಸ್ತಿ ತಲ ಹೆಚ್ಚಿ ಮಗ ಮಸ್ತ್ ಗಮ್ಮತ್ ಆಪುಂಡು ಆತೆ ಒಂದೇಕೋಸ್ಕರ ರೈಡ್ ಮಲ್ಪುಂಡು ನಮ್ಮ ಬೊಕ್ಕ ಫ್ಲೋಟಿಂಗ್ ಬ್ರಿಡ್ಜ್ ಎಲ್ಲ ಉಂಡತುಲೆ ಅವಲ ಎನ್ನಿಕ್ಲೆಗೆ ತೋಜಾಯ್ತೆ
ಎಟ್ಲ ಅಂಚೆನೆ ಐಕ್ಲ 100 ರೂಪೀಸ್ ಅನ್ನ ಏತ್ ಬಂದು ಎಂಕೆ ದುಂಬು ಪನ್ಪಿನಕ್ಕೆಂದಿನಿ ಅನ್ಕೆ ಏಂದಿತ್ತು ಪೋತುಚೇನೆ ಎಡ್ ಮಸ್ತ್ ಪೋಡ್ಗೆ ಹಾಪುಂಡು ಎಂಕ ಅದಕ್ಕೋಸ್ಕರ ಅವು ದೂರಡ್ ಬೇತೆಗ್ಲನ್ ತೂವನೇ ಪೋಡ್ಗೆ ಆದಿತ್ತು ಅಂಚ ಎಂಕುಲೊಂಜಿ ಕೆಮಲ್ ರೈಡ್ ಮಲ್ತ ಪ್ರಾಪ್ತಿಲ್ಲ ಯಾಂಗ್ಲ ನಿಜವಾದ ಬೀಚಿಗೆ ಬರ್ಪಿನಲ್ಲ ಎಲ್ಲ ಇತ್ತಜಿ ಪಂಡ್ ಜೋಕುಲ್ ಪಕ್ಕ ಪೋಯಿ ಪ್ರಾಪ್ತಿ ಮಸ್ತ್ ದೊಡಮ ಪೋಯಿ ಬಂದು ರಂದದೆಗ್ ಲೆತ್ತಂದು ಬೈದೀನಿ ಎಂಕುಲು ಬೀಚಿಗೆ ಬತ್ತದು ಒಂಜಿ ಕೆಮಲ್ ರೈಡ್ದ ಒಂಜಿ ಎಂಜಾಯ್ ಮಲ್ತ ಮಸ್ತ್ ಖುಷಿ ಆಂಡ್ ಲಾಯ್ಕ್ ಹಾಕೊಂಡು ಜೋಕುಲ್ ಪೂರ ಜಾಸ್ತಿ ಇತ್ತೆರಡ ಮಸ್ತ್ ಜನ ಇತ್ತಡ ಗಮ್ಮತ್ ಹಾಕೊಂಡು ಗಾಳಿ ಪೂರ ಮಸ್ತ್ ಜೋರು ಗಾಳಿ ಇತ್ತಂದು ತಂಡ ಗಾಳಿ ಇತ್ತಂದು ಕೆಮಲ್ ರೈಡ್ ಆಯ್ತು ಹಾರ್ಸ್ ರೈಡ್ಲ ಉಂಡು ಇಲ್ಲ ಜೋಕುಲ್ ಪೂರ ಕುಲ್ದು ಪೋಪಿನ ತುಲೆ ಐಟ್ಲ ಮಲ್ಲ ಗುಲ್ಲ ಕುದೊಂದು ಇತ್ತೇವೆ ಮಸ್ತ್ ಜನ ಕುಲ್ಲುವೆರು ಕೆಮಲ್ ರೈಡ್ಲ ಬಕ್ಕ ಜೋಕುಲಿಗೆ ಗೊಬ್ಬರಕ್ಕೆ ಪೂರ ಮಸ್ತ್ ಬೇತೆ ಬೇತೆ ಟೈಪ್ ಉಡ್ದು ಉಂಡು ಅಂಚದು ಬೀಚಿಗೆ ಬತ್ತಂಡ ಎಂಜಾಯ್ ಮಲ್ಪರೆ ಅಂದು ಮಸ್ತ್ ತರತ ಗೊಬ್ಬುನ ಪೂರ ವಿಷಯ ಉಂಡು ಬಕ್ಕ ಬಯ್ಯ ಅವನ್ ಬನ್ನಾಗದ ಅಂಜೆ ವ್ಯೂಲ ತುಲೆನಿಕುಲು ಎಂಚ ಉಂಡು ಬಂದು ಪಕ್ಕ ಎಂಕುಲ್ ಪೋತಿನ ದಿನ ಸಂಡೇ ಆಯ್ತು ಅಂಚೆ ಮಸ್ತ್ ಜನ ಇದ್ದೇರು ಏನು ಬಂದಿದ್ದೆ ನೀನಡ ಎಂಕಲ್ ಕ್ಯಾಮಲ್ ರೈಡ್ ತೀಯರದೆ ಏನಲ್ಲ ಪ್ರಾಪ್ತಿನಲ್ಲ ಸೂಪರ್ ನಿಗುಲ ಡ್ರೈ ಮಾಡ್ಲಿ ಎಂಕುಲ್ ಬೊಕ್ಕ ಗೋಬಿ ಮಂಚೂರಿ ಎಲ್ಲ ಟ್ರೈ ಮಾಡ್ತಾ ಮಸ್ತ್ ಶೋಕಿತ್ತುಂಡವಲ್ಲ ಶಾರ್ಟ್ ವಿಡಿಯೋ ಮಾಡ್ತೀನಿ ಮಸ್ತ್ ಉದ್ದದ ವಿಡಿಯೋ ಮಲ್ದಿಚ್ಚಿ ಇಷ್ಟ ನನಗೆ ಇಷ್ಟ ಅನಿಪುಂದೆ ಇಷ್ಟ ಒಂಚೂರು ಲೈಕ್ಲ ಮಾಡ್ಲೆ ಅಂಚೆ ಸಬ್ಸ್ಕ್ರೈಬ್ ಬಂದಿದ್ದು ಒಂದಿಲ್ಲ ನನ್ನ ಸಬ್ಸ್ಕ್ರೈಬ್ ಮಾಡಿದೆ ಸಪೋರ್ಟ್ ಮಾಡ್ಬೇಕು ಬಂದು ಇನ್ನಿತ ಬ್ಲಾಗ್ ನೀಡಿಗೆ ಬಾಯ್.